ಅಂಚ ಇತ್ತೆ ಆನ್ ಒಂಚೂರು ತರೆಕ್ ಎಣ್ಣೆ ಪಾಡೊಡು. ಶೈನಿಂಗ್ ಏತ್ ಆಪುಂಡು ತೂಲೆ ಅಂದ್ ತೋಜಾವೆ ಎಣ್ಣೆ ಪಾಡಿ ಬೊಕ್ಕ. ಸೊ ಸೊ ಯಾನ್ಲ ಒಂಚಿ ಟ್ರೈ ಮನ್ಪುಗಂದ್ ಕೆ ಡಿ ಪಿಗ್ ಲಾಗಿನ್ ಆಗಿ ಲಾಗಿನ್ ಆದಿತ್ತೆ. ಅಂಚೆನೆ ಕಿಡ್ಸ್ ಬುಕ್ಕುನು ರೆಡಿ ಮಂತೆ ಪಂಡ ಕಲರಿಂಗ್ ಬುಕ್ಕುನು. ಸೊ ಯಾನ್ ಚಾಟ್ ಜಿ ಪಿ ಟಿ ಬೊಕ್ಕ ಜೆಮಿನಿ ಯೂಸ್ ಮಂತುದು ಬೊಕ್ಕ ಕಾನ್ವಾ ಎಡಿಟ್. ಗಾಯ್ಸ್, ಅಂಕಲ್ನ ನಿದ್ರೆ ಆಂಡ್. ಹಾಯ್ ಗೈಸ್. ಅಂಚನೆ ವಾಕ್ ಮಂತುದು ಅಂಚತ್ತೆ ಟೀ ತೂವೊಂದುಲ್ಲ ಗೊಬ್ಬೊಂದು. Hello guys, welcome back to my Shetty's vlog channel. So guys, ವಿಷಯ ದಾದ ಪಂಡ ಎಣ್ಣೆ ರೆಡಿ ಆತುಂಡು. ದೀತ್ಯ ಹೇರ್ ಆಯಿಲ್ ಎಣ್ಣೆ ಮಂದೆರ್. ಸೊ ಎರೆಗಂಡ್ಲ ಬೋಡಿತ್ತುಂಡ ಆರ್ಡ್ರ್ ಕೊರ್ಲೆ. ಅಂಚನೆ ತುಕ ನಿಕ್ಲೆಗ್ ಎಣ್ಣೆ ತೋಜಾವೆ. ಎಣ್ಣೆ ರೆಡಿ ಆತುಂಡು, ಎಣ್ಣೆ ರೆಡಿ ಆತುಂಡು ಗೈಸ್. ತೂಲೆ. ಸೊ ಇತ್ತೆ ಚಳಿ ಉಂಡಾದೆ ಅಂಚಾದ್ ಅಂಚ ಇತ್ತೆ ಚಳಿ ಆದ್ ರಪ್ಪ ಗಟ್ಟಿ ಆಪುಂಡು ಎಣ್ಣೆಲ್ ಪೂರ. ಅಂಚ ಕುಂಟು ಐಕ್ ಸುತ್ತುದಿತ್ತೆರ್. ಸೊ ಎಣ್ಣೆ ರೆಡಿ ಆತುಂಡು. ಬೋಡಿತ್ತಿನ ರಪ್ಪ ರಪ್ಪ ಆರ್ಡರ್ಸ್ ಕೊರ್ಲೆ ಗೈಸ್. ಅಂಚ ಇತ್ತೆ ಆನ್ ಒಂಚೂರು ತರೆಕ್ ಎಣ್ಣೆ ಪಾಡೊಡು. ಶೈನಿಂಗ್ ಏತ್ ಆಪುಂಡು ತೂಲೆ ಅಂದ್ ತೋಜಾವೆ ಎಣ್ಣೆ ಪಾಡಿ ಬೊಕ್ಕ. ಸೊ ದಮ್ಮುಂಡು ಗಾಯ್ಸ್, ಚಳಿಕ್ ದೊಂಬುಡು ಕುಲ್ಲರೆ ಮಸ್ತ್ ಶೋಕು ಆಪುಂಡು. ಸೊ ತೂಲೆ, ಎಣ್ಣೆ ಎಣ್ಣೆ ತೂಲೆ ಗಾಯ್ಸ್. ಚಳಿಕ್ ಗಟ್ಟಿ ಆತುಂಡು. ಸೊ ಉಂದು ಚಳಿಕ್ ಗಟ್ಟಿ ಆತುಂಡು, ಬಟ್ ಸ್ಮೆಲ್ ಒಂಜಿ ಐತ ಪರಿಮಳ ಪಂಡ ಮಸ್ತ್ ಶೋಕುಂಡು. ಚಲೋ, ಒಂಚೂರು ಎಣ್ಣೆ ಪಾಡುವೆ. ಅವು ದೊಂಬು ದೀನಾಗ ಫುಲ್ ನೀರಾದಾಂಡ್. ಸೊ ಎಣ್ಣೆ ಪಾಡ್ದಾನ ಕುಸಲ್. ತೋಲಿ ಏತ್ ಶೈನಿಂಗ್ ಆಪುಂಡು. ಸೆನ ಗಡಿ ಕುಜಲ್ ಪಾಡೊಂದುಲ್ಲ. ಏತ್ ಪಾಂಡಲ ಯಾವುಜಿ. ಅಂಚ ಗಾಯ್ಸ್, ನೆತ್ತ ರಿಸಲ್ಟ್ ಮಸ್ತ್ ಎಡ್ಡೆ ಉಂಡು. ಅಂಚ ಗಾಯ್ಸ್, ನೆತ್ತ ರಿಸಲ್ಟ್ ಮಸ್ತ್ ಎಡ್ಡೆ ಉಂಡು ಪಂಡ ಪಾಸಿಟಿವ್ ಕಾಮೆಂಟ್ಸ್ ಪೂರ ಪನ್ಪೆರ್. ಎಣ್ಣೆ ಪಾಡ್ದ್ ಡ್ಯಾಂಡ್ರಫ್, ಸೊ ಡ್ಯಾಂಡ್ರಫ್ ಕಮ್ಮಿ ಆಪುಂಡು, ಹೇರ್ ಫಾಲ್ ಪೂರ ಕಮ್ಮಿ ಆತುಂಡು. ಸೊ ನಿಕ್ಲೆಗ್ಲಾ ಎಣ್ಣೆ ಬೋಡಿತ್ತುಂಡ ಆರ್ಡರ್ ಕೊರೊಲಿ, ದೀತ್ಯ ಹೇರ್ ಆಯಿಲ್ ಅಂದ್. ಸೊ ಉಂದು ಇಲ್ಲಲೆ ಮನ್ಪುನ ಎಣ್ಣೆ. ಅಂಚನೆ ಕುಜಲ್ ಕಟ್ಟುವೆ ರಪ್ಪ ಎನ್ನ ಕುಜಲ್ ತಿಕ್ಕಟ್ಟು. ಸೊ ಗಾಯ್ಸ್, ಎಂಕ್ಲ್ನಡೆ ಒಂಚ ಗುಂಡಮ್ಮ ಬೈದನ್. ಗುಂಡಮ್ಮ, ಗುಂಡಮ್ಮ ಉಲಾಯಿ ಪಾರ್ತುಂಡು ನೂರೊಂದು ಬೈದಲ್ ಪಿದಯಿ. ಚಿಕ್ಕಿ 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 ಚಿಕ್ಕಿ. ಗೊಬ್ಬುನ್ ಗಾಯ್ಸ್. ಸೊ ಒಂದು ಕೋಳಿ ಕಂತು ನಾಯಿ ಮೈದಕ್ಕೆ ನಿಮ್ಮ ನಾಯಿ ಇಜ್ಜಾಂಡ್. ಆಯ್ ಅನ್ನ ಪ್ಯಾಂಟ್, ಅನ್ನ ಪ್ಯಾಂಟ್ ಪತ್ತನ್ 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 ಅನ್ನ ಪ್ಯಾಂಟ್ டெய்லி காஷ் சொல்ல காஷ். ನಾ ಮಗಲು ಜೈದಲ್ ಮೀ ಪೆದ್ದ ಚಿಪಡಾದೆ ಬೊಕ ಕುಂಟಾಡ್ತುದು ಒಂಚೂರು ಅಪ್ಪ ವೀಡಿಯೋ ಮಂತಗ ಅಂದ್ ಚೊ ಆಯಿಲ್ ಮಂದೋಡು. ಅಂಚ ಒತೆ ಚೂರು ಪಬ್ಲಿಷ್ ಮನ್ಪುಗಂದೈನ್ ಆಯಿಲ್ ಮಂದನಂದ ಅಂಚನೆ ಗಾಯ್ಸ್ ಇತ್ತೆ ಮಾತೆರ್ಲ ತೂದಿಪ್ಪರ್ online digital digital product selling, e book selling, kids book selling, KDP, Amazon, etcetera etcetera. So ಯಾನ್ಲ ಒಂಚಿ ಟ್ರೈ ಮನ್ಪುಗಂದ್ ಕೆಡಿಪಿಗ್ ಲಾಗಿನ್ ಆಗಿ ಲಾಗಿನ್ ಆದಿತ್ತೆ. ಅಂಚನೆ ಕಿಡ್ಸ್ ಬುಕ್ಕುನು ರೆಡಿ ಮಂತೆ ಪಂಡ ಕಲರಿಂಗ್ ಬುಕ್ಕುನು. ಸೊ ಯಾನ್ ಚಾಟ್ ಜಿಪಿಟಿ ಬೊಕ್ಕ ಜೆಮಿನಿ ಯೂಸ್ ಮಂತುದು ಬೊಕ್ಕ ಕಾನ್ವಾ ಎಡಿಟ್ ಮಂತ್ ಮಂದನ. ಸೊ ರಡ್ ಚಾಟ್ ಜಿಪಿಟಿ ಬೊಕ್ಕ ಜೆಮಿನಿ ಪಂಡ ದಾಯೆ ಪಂಡ ಯಾನ್ ವಿದೌಟ್ ಸಬ್ಸ್ಕ್ರಿಪ್ಷನ್ ಮಂದನ. ಪಂಡ ಚಾಟ್ ಜಿಪಿಟಿ ಈತೆ ಚಾಟ್ ಮನ್ಪೊಲಿಂದ ಐಟ್ ಟೈಮಿಂಗ್ಸ್ ಉಂಡು. ಸೊ ಐಟ್ ಜಾಸ್ತಿ ನಮಕ್ ಇಮೇಜ್ ಕ್ರಿಯೇಟ್ ಮನ್ಪರೆ ಪಂಡ್ರೆ ಆಪುಜಿ. ಸೊ ಅಂಚ ಜೆಮಿನಿಡ್ ಯಾನ್ ಪೋದು ಕುಡ ಐಟ್ ಮಂದನ. ಸೊ ಅವು ಆತ್ ಬೊಕ್ಕ ಕಾನ್ವಾ ಯೂಸ್ ಮಂತುದು ಐನ್ ಎಡಿಟ್ ಮಂದ. ಸೊ ಕೆಡಿಪಿಡ್ ಆ ಪೋಸ್ಟ್ ಮಂದೆ. ಸೊ 72 ಅವರ್ಸ್ ದಾನ್ನ, ಸೊ 72 ಅವರ್ಸ್ ಲೀವ್ ದೆತೊಂಡ್ರೆ ಟೈಮಿಸ್ ದೆತೊಂಡು. ಸೊ ಅಂಚ ಪೋಸ್ಟ್ ಮಂದೆ. ಇತ್ತೆ ಸಬ್ಸ್ಕ್ರಿಪ್ಷನ್ ಓಲ ದೆತ್ತೊಂದುಜೆಂಡ ಕಾನ್ವಾಡ್ ದೆತ್ತೊಂಡ್ಲ ನಮಕ್ ದೆತ್ತೊಂಡ ಒಂತೆ ಈಸಿಡ್ ಬೊಕ್ಕ ಬೇಗಲ ಆಪುಂಡು. ಅಂಚನೆ ಅಂಚನೆ ಮಸ್ತ್ ಫ್ಯೂಚರ್ಸ್ ತಿಕ್ಕುಂಡು. ಬಟ್ ಇತ್ತೆ ನಮಕ್ ಅಮೌಂಟ್ ಬೈದುಜಿ. ಅಂಚ ಅಮೌಂಟ್ ಬತ್ತಿ ಬೊಕ್ಕ ನಮಕ್ ಸಬ್ಸ್ಕ್ರಿಪ್ಷನ್ ದೆತ್ತೊಂದು ಮನ್ಪೊಲಿ. ಸೊ ಅಂಚ ಯಾನ್ ಫಸ್ಟ್ ಟ್ರೈ ಮಂತುನು ವಿದೌಟ್ ಸಬ್ಸ್ಕ್ರಿಪ್ಷನ್. ದಾದ ಆಪುಂಡು ತೂವೊಡು. ಸೊ ಪಾಸಂಡ ಪನ್ಪೆ ಗೈಸ್, ಅಂಚನೆ ಫೇಲ್ ಆಂಡಲ ಪನ್ಪೆ. ಯಾನ್ ಒಂಜಿ ಟ್ರೈ ಮಂತುನು ಕುಲೋಂದು ಬೊಕ ದಾದ ಮನ್ಪುನು ಅಂಚನೆ. ಯಾನ್ ಐನ್ ಮೊಬೈಲ್ ಯೂಸ್ ಮಂದನ. ಮೊಬೈಲ್ ಫಸ್ಟ್ ಟ್ರೈ ಮಂತುನು, ಲ್ಯಾಪ್ಟಾಪ್ ಮಂದುಜಿ. ಸೊ ಏನಾಂಡಲ ಅವು ಇಂಪ್ರೂವ್ಮೆಂಟ್ ಆಪುಂಡು ಇತ್ತುಂಡ ಖಂಡಿತ ಲ್ಯಾಪ್ಟಾಪ್ ದೆತ್ತೊಂದು ಲ್ಯಾಪ್ಟಾಪ್ ಮನ್ಪೆ. ಮಸ್ತ್ ಜನ ಪೋಸ್ಟ್ ಮನ್ಪುವೆರ್, ಅಮೌಂಟ್ ತಿಕ್ಕುಂಡು, ಅಮೌಂಟ್ ತಿಕ್ಕುಂಡು, ಅಮೌಂಟ್ ತಿಕ್ಕುಂಡು. ದಾದ ಆಪುಂಡು ಗೊತ್ತುಜಿ. ತಿಕ್ಕುಂಡ ಯಾನ್ ಶೇರ್ ಮನ್ಪುನಿ ನಿಕಲ್ನೊಟ್ಟು ಗೈಸ್. ಗಾಯ್ಸ್, ಅಂಕಲ್ನ ನಿದ್ರೆ ಆಂಡ್. ಹಾಯ್ ಗೈಸ್ ಪನ್ಲೆ. Hi guys, hi guys. So ಒಂಚೂರು ಕಜಿಪ್ ಮಂತನ. ಕಜಿಪ್ ಮೂರ್ದು ಬೇಯರ್ ದೀದಾನಗ ಬೇಬಿ ಗೆಟ್ ಅಪ್. ಬಾಳೆ ಲಕ್ಕೊಂಡು ಬಾಳೆಗ್ ಚೂರ್ನಿ ಕೊಕ್ಕ. ಕಜಿಪ್ ಮೂಲು ಬೆಯ್ಯೊಂದುಂಡು. ಹ್ಞೂ, ನೀರು ರೆಡಿ ಆಯ್ತು. ನೀರು ಪರ್ಲೆ ದೂರಾಗೆ. ಓಯ್, ಒಂಚೂರು ಎಡಿಟ್ ಮನ್ಪೊಡು ನೀನಿ. ಕಜಿಪು ರಾಯಿ ಬೊಕ್ಕ ಎಡಿಟ್ ಮನ್ಪುಗಂದೆನ್ನಿನಿ. ಹಾಂ ಹಾಂ, ಯಾನ್ ಲಕ್ಕೊಂಡೆ ಬಲ್ಲೆ ಅವೆನ್ನೆ. ಯಾನ್ ಲಕ್ಕೊಂಡೆ ಬಲ್ಲೆ. Hi guys, hi guys. ಹಾಂ ನಾನು ಎಂಕ್ ಬೇತೆ ಎಡಿಟ್ ಮನ್ಪರೆ ಆಪುಂಡ ತೂವೊಡು. ಡಿಜಿಟಲ್ ಪ್ರೊಡಕ್ಟ್ಡ್ ಲೈಫ್ ಸ್ಟೈಲ್ ಆಚೆ ನ್ಯೂ ನ್ಯೂ ಇಯರ್ ದ ಆಂಡಲ. ಸೊ ನಮ್ಮ ಇಲ್ಲಲ್ ಕುಲೊಂದು ಐನೆ ಪ್ಲ್ಯಾನ್ ಮಂತ್ ಮನ್ಪೊಡಾತ್ರೆ ಅಂದು. ಹಾಂ, ಅಚ್ಯುತಾನ್ ಅಸ್ಮಿತಾ. ಅಶ್ವಿತಾ. ಓ ವರ್ಕನ್. ಹಾಂ ಹ್ಞೂ, ಸ್ಟ್ಯಾಂಡ್ ಯಾವ ಸ್ಟ್ಯಾಂಡ್. ಹ್ಞೂ ಗೈಸ್, ಪಲ್ಲೆ ಎಣ್ಣೆ ಸ್ಟಾಕ್ ಸ್ಟಾಕ್ ಉಂಡು ಗೈಸ್. ಇತ್ತ ಹೇರ್ ಆಯಿಲ್ ಎಣ್ಣೆ ಸ್ಟಾಕ್ ಇದೆ. ಅಂಚ ಇತ್ತೆಲ ಅಕ್ಕಿನ ಜನಲ ಚಾದಿಕ ಚಾದಿ ಬರಡು ಬಾರೆಗ್ಲ ತಿಂಡಿ ಮಂತೆ ಅಲ್ಲ. ಗಾಯ್ಸ್, ಎಂಕಲ್ನ ಚಾ ಪರ್ದ ಇತ್ತಿನ ವಿಡಿಯೋ ಮಂತಿಜಿ. ಚಾ ಪರ್ದು ಬಾಲೆಗ್ ತಿಂಡಿ ಕೊರ್ದು ಅಂಚ ವಾಕ್ ಮಂತುದು ಅಂಚತ್ತೆ ಟೀ ತೂವೊಂದುಲ್ಲ ಗೊಬ್ಬೊಂದು. ಹಾಯ್ ಬಲ್ಲೆ, ಹಾಯ್ ಬಲ್ಲೆ, ಹಾಂ ಹಾಯ್ ಬಲ್ಲೆ, ಇಡೇ ಬಲ್ಲೆ ಹಾಯ್. ಹಾಂ ಇಜ್ಜಾ? ಅಂಚ ವಿಡಿಯೋ ಮನ್ಪರೆ ಟೈಮ್ ಉಂಡು, ಬಟ್ ಕಂಟೆಂಟ್ ಅವುಲ ಇಜ್ಜಿ. ಅಂಚ ಪೂರ ಪಾಸ್ ಆತುಂಡು ಚಾನಲ್ದ ವೀಡಿಯೋಸ್ ಪೋಸ್ಟ್ ಮನ್ಪುನ. ಸೊ ಕಂಟಿನ್ಯೂ ಮನ್ಪೊಡು, ಆಸೆ ಮನ್ ವಿಡಿಯೋ ಮಂತ್ ಪಾಡ್ಗಂದು. ಸೊ ನನ ಪಾಡೋಡು ಡೈಲಿ ವ್ಲಾಗ್ ಅಂತೂ ಪಾಡೊಡ್ಚಿ, ಐಕಂತೂ ಆಪುಜಿ, ಟೈಮ್ ತಿಕ್ಕುಜಿ. ಅಂಚ ವ್ಲಾಗ್ ಮಂತ್ ಪಾಡ್ಗಂದು. ಸೊ ಅಂಚ ಮಾತೆರ್ಲ ಸಪೋರ್ಟ್ ಮನ್ಪುಲ, ವಿಡಿಯೋ ಮನ್ಪುವೆ. ವಿಡಿಯೋಸ್ ತೂಲೆ, ಶೇರ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. Bye guys. Bye guys, bye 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 bye. ಹಾಂ, ಯಾ, ಇದೆ ಇದೆ, ಬಾಯ್.